ತಿರುಪತಿ ತಿರುಮಲೆ ವೆಂಕಟಚಲಪತಿ ದೇವಸ್ಥಾನ ಆಂಧ್ರ ಪ್ರದೇಶದ ದೇವನಗರಿ ಪಂದಿ ಪುದರು ಪಡೆಯಿನ ತಿರುಮಲೆಟುಂಡು. ಈ ದೇವಸ್ಥಾನ ಬಾರಿ ಪಿರಾಪುದವು ಬೊಕ್ಕ ಇಡೀ ಪ್ರಪಂಚಡೆ ಶ್ರೀಮಂತ ದೇವಸ್ಥಾನ ಪನ್ಪಿನವು ನಮಕ್ ತೆರೆದಿನ ವಿಚಾರ. ಮೂಲು 7 ಮಲ್ಲ ಮಲ್ಲ ಗುಡ್ಡೆಲಿತ್ತದು ಐನು ಮಲೆ ಪಂದು ಲೆಪ್ಪುವಿರು. ಈ ಒಂಜೊಂಜಿ ಮಲೆಕೆಲ ಒಂಜೊಂಜಿ ಪುದರುಂಡು. ಶೇಷಾದ್ರಿ, ನೀಲಾದ್ರಿ, ಗರುಡಾದ್ರಿ, ಅಂಜನಾದ್ರಿ, ವೃಷಭಾದ್ರಿ, ನಾರಾಯಣಾದ್ರಿ ಬೊಕ್ಕ ವೆಂಕಟಾದ್ರಿ. ಇಂದೇಟ್ 7ನೇ ಗುಡ್ಡೆ ಐನ ವೆಂಕಟಾದ್ರಿಡು ತಿರುಮಲ ದೇವಸ್ಥಾನ ಉಂಡು. ಈ ದೇವಸ್ಥಾನಗೂ 7 ಗುಡ್ಡೆಲ್ಲ ಸಂಬಂಧಪಟ್ಟದ ಇತ್ತಿನೇರ್ದವರ ಇಡಗು 7 ಮಲೈ ದೇವಸ್ಥಾನ ಪಂದು ಪನ್ಪೇರು. ದೇವೇರ ಇಲ್ಲ 7 ಮಲೆ ದೇವೇರು ಪಂದು ಲೆಪ್ಪಿರು ಪಂದು ನಮಕ್ ತೆರೆದಿನ ವಿಚಾರ. ಈ ದೇವಸ್ಥಾನಗೂ ದಿನೇ ದಿನೇ ಕೋಟಿ ಕೋಟಿ ಜನ ಬರ್ಪೇರು. ಈ ಕೋಟಿ ಭಕ್ತರಿಗೆ ತೆರೆಯಂದಿನ ಕೆಲವು ವಿಚಾರಲೇನು ಈ ಊರು ದಕ್ಕಲ್ ನಂಬುವಿರು. ಐಟ ಅಜತದ ಇದನ್ನ 10 ಸಂಗತಿಲೇನು ನಿಖಲ್ನ ಎದುರು ದಿವೊಂದುಲ್ಲ. ಉಚ್ಚು ಜಡೆದೆರ್ತಿನ ಆಕಾರಡಿಪುನ ದೇವಸ್ಥಾನದ ಕಮಾನ್. ತಿರುಮಲದ ಎದುರುಡು ನಾಗೆ ಜಡೆದೆರ್ತಿಲಕ ತೋಜುನ ಕಮಾನ್ ತೋಜುಂಡು. ನಾಗೆ ಜಡೆದೆರ್ಪುನಗ ನಾಗನ ಮಂಡೆ ಅಗೆಲ ಆದು ಬಾಯಿ ಬುಡ್ಪಾಯಿಲಕ ಕೈತಲೊಂತದು ತುಯ್ಯನ್ನಂಡ ತೋಜುಂಡು. ಈ ದ್ವಾರದ ಎತ್ತರ ಬೊಕ್ಕ ವೆಂಕಟಚಲಪತಿ ದೇವರ ಮೂರ್ತಿದ ಎತ್ತರ ಒಂಜೆ ಪಂದು ದೇವಸ್ಥಾನದ ಬಗ್ಗೆ ಕೈತಳ್ಳು ತೆರಿನಕ್ಲಿನ ಅಭಿಪ್ರಾಯ. ಆತೆ ಅತ್ತಂದೆ ವೆಂಕಟರಮಣ ದೇವಿರು ತಿರುಪತಿದ ಮೂಜಿ ಪಜ್ಜೆ ದೇದಿದ್ದು ಐಟು ಸುರುತ ಪಜ್ಜೆನ ತಿರುಮಲದ ಎತ್ತರ ಜಾಗೆ ಆಯ್ನ ಪಡಲು ಪಂಪಿನ ಜಾಗೆಡ್ ಊರುದಿತ್ತಂಡ. 2ನೇ ಪಜ್ಜನೆ ಈ ದ್ವಾರದಲ್ಪ ಊರುದು 3ನೇ ಪಜ್ಜನೆ 7ನೇ ಗುಡ್ಡೆದ ವೆಂಕಟಚಲನ ಇತ್ತಿನ ಮೂಲ ಜಾಗದಲ್ಲಿ ದೀತಿರ್ ಪಂದು ತೆರೆದು ಬರ್ಕೊಂಡು. ತಿರುಪತಿ ದೇವರನ ಮೋನಿಗೂ ಗಂಧ ಅರತದ ಮುಟ್ಟವನ ಬಗೆಟ್ ವಿಶೇಷತೆದಾದ. ವೆಂಕಟಚಲಪತಿ ಎಲ್ಲಿ ಎಪ್ಪುನಗ ಮಸ್ತ್ ಪೋಖ್ರಿ ಮಲ್ತೊಂದಿತ್ತಿರಿಗೆ. ಆ ಪೊರ್ತುಗು ಅರೆಂತು ಒಂದಿತ್ತಿನ ಆನಂದ್ ಆಳ್ವರ್ ಪನ್ಪಿನಾರು ಬೆತ್ತುಡು ಪೆಟ್ಟು ಪಾಡುವರಿಗೆ. ಈ ಪೊರ್ತುಡು ಬಾಲ್ಯದ ಮೇಟ ನೆತ್ತಿರು ಬರ್ಕೊಂಡು ಅಂಚದು ಐತ ನೆನೆಪುಗಾದು ದೇವಸ್ಥಾನದ ಉಲಾಯಿ ಹೊಗ್ಗುನ ದ್ವಾರದಲ್ಪ ಒಂಜಿ ಬೆತ್ತ ಪಂಡ ಬಡುದಿದಿಪ್ಪೇರು. ಬೊಕ್ಕ ಗಾಯ ಆತಿನ ಹಿನ್ನೆಲೆಡು ಮೂರ್ತಿದ ಮೋನಿಗೆ ಗಂಧ ಮುಟ್ಟವೇರು ಪಂದು ಇತಿಹಾಸ ಉಂಟು. ಬಾಲಾಜಿನ ಮೂರ್ತಿದ ತರಟಿಪ್ಪಿನ ನಿಜವೈನ ಕುಜಲ. ಬಾಲಾಜಿ ಜವನಾದಿಗೆಡು 7 ಮೇಪ ಒಂದಿತ್ತಿನಕ್ಲೆಗೆ ಪೋಕುರಿ ಲೂಟಿ ಮಲ್ತೊಂದಿಪ್ಪುನಗ 7 ಮೇಪ ಒಂದಿತ್ತಿನ ಏನ ಬೆತ್ತ ಬಾಲಾಜಿನ ಮಂಡೆತ್ತಾಗುದು ಕುಜಲ್ದ ಚೆಪ್ಪೆರೆಟ್ಟು. ಇನ್ನೆಂಟುವಿನ ಗಂಧರ್ವ ದೇಶದ ರಾಜಕುಮಾರಿ ತನ್ನ ಕುಜಲನ್ನು ತೆಗೆದು ಬಾಲಾಜಿ ಕೊಲ್ಪಲ್. ಆ ಪೊತ್ತುಗು ಗಂಧರ್ವ ರಾಜಕುಮಾರಿಗೆ ಬಾಲಾಜಿ ಪಾತೆರ ಕೊರ್ಪೇರಿಗೆ ಈ ನಿನ್ನ ಕುಜಲನ ಎಂಕು ಕೊರಿನಿಕ್ಕು ಎಲ್ಲ ಭಕ್ತರಿ ಕೊರಿನ ಕುಜಲನ್ನು ನಿಕ್ಕು ಕೊರ್ಪೆ ಬಂದು ಇತ್ತೆಲ್ಲ ಬಾಲಾಜಿನ ಮೂರ್ತಿ ನಿಜವೈನ ಕುಜಲುಂಡಿಗೆ ಅವು ಚಿಕ್ಕ ಕಟ್ಟಂದೆ ಫಲ ಫಲ ಮಿನ್ಕು. ಪಚ್ಚೆ ಕರ್ಪೂರ ಪಾಡುಂಡಲ ಮೂರ್ತಿಡು ಚೀಲಿಜ್ಜಿ. ಸಾಮಾನ್ಯವಾದ ಗ್ರಾನೈಟ್ ಮಿತ್ತು ಪಚ್ಚೆ ಕರ್ಪೂರ ಪಾಡುಂಡ. ಪಚ್ಚೆ ಕರ್ಪೂರಡಿತ್ತಿನ ಕೆಮಿಕಲ್ ಗ್ರಾನೈಟ್ ದೊಟ್ಟಿಗೆ ರಿಯಾಕ್ಷನ್ ಆದು ಗ್ರಾನೈಟ್ ಚೀಲಾಪುಂಡು. ಅಂಡ ಬಾಲಾಜಿನ ಗ್ರಾನೈಟ್ ದ ಮೂರ್ತಿಗೂ ಪಚ್ಚೆ ಕರ್ಪೂರ ಪೂಜಿನಾಗ ಅವು ಚೀಲಾಪನ ಬದಲು ಮೂರ್ತಿ ಮಿನ್ಕೊಂಡು. ತಿರುಪತಿ ಡಿಪ್ಪುನ ಏರ್ಲ ತುವನಿನ ರಹಸ್ಯ ಗ್ರಾಮ. ತಿರುಮಲೆರ್ದು 23 ಕಿಲೋಮೀಟರ್ ದೂರಡು ಒಂಜಿ ರಹಸ್ಯ ಗ್ರಾಮ ಉಂಡು. ಈ ಗ್ರಾಮಗ್ ಪಿದೈದಟ್ಟಲ್ ಬರ್ಪಿಲ ಕೈಜಿ ಅಂಡ ಈ ಗ್ರಾಮ ಡಿಕ್ಕಿನಕ್ಕಲು ಅಂಚೆ ಇಂಚಿ ಪೋಗಲಿ. ಅಂಚೆನೆ ಈ ಗ್ರಾಮಡ್ ವಿಶೇಷವೈನ ಕಟ್ಟುಪಾಡುಲುಂಡು. ಅವೆನ್ ತಪ್ಪಂದೆ ಪಾಲನೆ ಮಲ್ಪೊಡಾಪುಂಡು. ಈ ಗ್ರಾಮದ ಕಟ್ಟುಪಾಡನ್ ತತ್ತಿರು ಪನ್ನಾಂಡ ಅಕಲಿಗೆ ತಾಪತ್ರಯ ತತ್ತಿನತ್ತು. ಈತ ಮಾತ ಕಟ್ಟುಪಾಡಿಪ್ಪೆರ ಮೂಲ ಕಾರಣದಾದ ಪಂಡ ತಿರುಮಲದ ಮುಖ್ಯ ದೇವಸ್ಥಾನಕ್ಕೂ ಹೂ ನೇಯ್ಪೇರು ಬೊಲ್ನೆಯಿ ಸೇರ್ನಂಚ ಅಗತ್ಯವೈನ ಪೂಜೆಗೆ ಸಂಬಂಧಪಟ್ಟಿನ ಸುತ್ತಲೂ ಮುಲ್ಪರ್ತಿ ಪೋಪಿ ನೀಡಿದವರ ಈ ಕಟ್ಟುಕಟ್ಟೆಲು ಉಲ್ಲಗೆ. ಮಾತಾ ದೇವಸ್ಥಾನಡು ಮೂರ್ತಿ ನಡುಟಿತ್ತಂಡ ತಿರುಪತಿಡ್ ಮಾತ್ರ ಬಲಪುಡೆತ ಮೂಲೆಡುಂಡು. ತಿರುಮಲ ದೇವಸ್ಥಾನ ಡಿಪ್ಪುನ ವೆಂಕಟಚಲಪತಿನ ಮೂರ್ತಿ ನಡುಡಿ ತಿಲಕ ತೋಜುನುಂಡಲ ಅವು ಗರ್ಭಗುಡಿತ ಉಲೈ ಬಲಪುಡೆತ ಮೂಲೆಡುಂಡು. ಸರಿಯಾದ ತೂಂಡುಂದಾಂಡ ಅವು ಗಮನಕ್ ಬರ್ಪುಂಡು. ಪೂಜೆ ಆಯಿ ಬೊಕ್ಕ ಮೂರ್ತಿರ್ತು ದೆತ್ತದು ಪಿರತಿರ್ಗದ ದಕ್ಕಿನ ಪೋ 20 ಕಿಲೋಮೀಟರ್ ದೂರಡು ಪೋತ್ತಿಕ್ಕೊಂಡು. ನಮ್ಮ ಊರುಡು ನರಮಾನಿ ಸೈತಿ ಬೊಕ್ಕ ಪೊಣನು ಕಾಟಡ್ದಿದು ಸೂಕೊರಿ ಬೊಕ್ಕ ಪಿರತಿರ್ಗದ್ ಬರ್ಪೇರು ಒಂದು ನಮ್ಮ ಕ್ರಮ. ಅಂಡ ಈ ದೇವಸ್ಥಾನಡು ಪೂಜೆ ಪೂರ ಆಯಿ ಬೊಕ್ಕ ದೆತ್ತಿನ ಪೂನು ದೇವಸ್ಥಾನದ ಪಿರವಿತ್ತಿನ ಜರಿಕ್ ಪಿರತಿರ್ಗದ್ ದಕ್ಕುವೆರು. ಒಂದು ಅಲ್ಪ ಒಲ್ಲ ತುವೆರ ತಿಕ್ಕಂದೆ 20 ಕಿಲೋಮೀಟರ್ ದೂರದ ವೇರುಪೇಡು ಪನ್ಪಿನ ಜಾಗೆಡು ಮಾತ್ರ ತುವೆರ ತಿಕ್ಕಿಡವು ಪನ್ಪಿನವು ಮಲ್ಲ ವಿಶೇಷ. ತಿರುಮಲೆಟ್ ಸದಾ ಬೆಳಗೊಂದಿಪ್ಪುನ ತುಡರು. ತಿರುಮಲ ದೇವಸ್ಥಾನದ ಮೂರ್ತಿದ ಎದುರು ಒಂಜಿ ಅಚ್ಚರಿಯಾಯಿನ ತುಡರುಂಡು. ಇಂದು ಈತ್ನೇಟ ತೆಕ್ಕದಿಜಿ ಇಂದಿನ ಏರು ಬೆಳಗಾದಿರು ದಾಯಗಾದಿ ತುಡರು ಈತ್ನೇಟ ತೆಕ್ಕದಿಜಿ ಇಂದತೆ ವಿಶೇಷತೆದಾದ ಪಂದು ಏರೆಗ್ಲ ಇನಿಮುಟ್ಟ ನಾಡು ಪತ್ತೆರ ಆತಿಜಿ. ಸಾರ ತೆನ್ಮನುದನೆ ಇಸವಿಡು ಬಾಲಾಜಿನ ಪ್ರತ್ಯಕ್ಷ ದರ್ಶನ. ಸಾರ ತೆನ್ಮನುದನೆ ಇಸವಿಡು ತಿರುಮಲ ದೇವಸ್ಥಾನ 16 ವರ್ಷ ಬಂದ್ ಆದಿತ್ತಂಡ್. ಆ ಸಮಯಡ್ ಅಲ್ಪದ ರಾಜವರಿ 16 ಜನ ಕೈದಿಲೇನು ಈ ದೇವಸ್ಥಾನದ ಮಾಡುಗು ಬಲ್ಲಿಡು ನೇಲ್ಪಾದು ಗಲ್ಲು ಶಿಕ್ಷೆ ಕೊರದಿತ್ತೆ. ಈ ಪೊರ್ತುಗು ವೆಂಕಟಚಲಪತಿ ತಿರುಪತಿ ಬಾಲಾಜಿ ನೇರವಾದ ಪ್ರತ್ಯಕ್ಷ ಆತಿರು ಪಂದು ಇತ್ತೆಲ ಅವಳು ಐನು ಅಂಚನೆ ನಂಬೊಂದು ಆರಾಧನೆ ಮಲ್ಪುವೆ. ಇದೇ ಚಳಿ ಇತ್ತಂಡ ಮೂರ್ತಿ ಮಾತ್ರ 110 ಡಿಗ್ರಿ ಸೆಲ್ಸಿಯಸ್ ಬೆಚ್ಚಡಿಪ್ಪುಂಡು. ತಿರುಮಲ ದೇವಸ್ಥಾನ ಕಡಲಿಡ್ದು 3000 ಕಿಲೋಮೀಟರ್ ಎತ್ತರಡುಂಡು.
ಸಾಮಾನ್ಯವಾದ ಎತ್ತರ ಪ್ರದೇಶಕ್ಕೆ ಪೋಯ್ಲಕ್ಕನೆ ತಂಪಾಪಿನವು ಮಾತೆರೆಗ್ಲ ಗೊತ್ತಿತ್ತಿನವೆ. ನಮ್ಮ ಚಿಕ್ಕಮಗಳೂರು ದತ್ತಪೀಠಕ್ಕೆ ಪೋನಾಗ ಆಯ್ತ ಅನುಭವ ನಂಗೆ ಕಾಪುಂಡು. ದತ್ತಪೀಠದ ಉಲ ಎತ್ತಿನ ಕಲ್ಲು ಕಂಬಲ್ ಮಾತ ಪಿದೈರ ವಾತಾವರಣದ ಲೆಕ್ಕನೆ ಕೋಲ್ಡ್ ಆದಿಪ್ಪುಂಡು. ಈ ತಿರುಮಲೆತ್ತ ಗುಡ್ಡೆ 5 ಎತ್ತರಡುಂಡು. ಆಂಡಲ ಮೂಲಿತ್ತಿನ ಮೂರ್ತಿ 110 ಡಿಗ್ರಿ ಸೆಲ್ಸಿಯಸ್ ಬೆಚ್ಚಡಿದು ಮೂರ್ತಿಡು ಬೆಗರ್ ಜಪ್ಪುಂಡು. ಇಂದು ಮಲ್ಲ ಅಚ್ಚರಿದ ಸಂಗತಿ ಅತೆ